ಹಲೋ ಬಂಧುಲೆ ಮಾತೆರ್ಲ ಎಂಚೊಲ್ಲರು. ನಮ್ಮ ಊರುಡಂತೂ ಭಯಂಕರ ಬರ್ಸ, ಯಾಪ ಬರ್ಪುಂಡು ಪಂಡ್ರೆ ಆಪುಜಿ. ಉಂದು ಬರ್ಸಗುಲೆ ಒಂಜಿ 4 ದಿನ ಬುಡ್ದಿತ್ತುನೆ. ಅಂಚ ನಮ್ಮ ತೋಟದ ಬೇಲೆ ಅಂತ ಎಲ್ಲೆಲ್ಯ ಮಲ್ಪಾಗ ಪಂಡ ಅವ್ಲು ಮಡಲ್ ಇಜ್ಜಿಂಡ ಸೋಗೆ ಪೂರ ಬೂರ್ದುಪ್ಪುಂಡು. ಅವಿನ ಅಡೆಗೆ ಕೊಚ್ಚಿದ್ ಐತ ಮುದ್ದೆಲು ಪಾಡುಂಡು, ಕಂಗದ ಮುದ್ದೆಲಿಗೆ ಪಾಡುಂಡು. ಒಂಥರ ಈಟದ ಲೆಕ್ಕಲ ಆಪುಂಡು. ನಮ್ಮ ಜಾಸ್ತಿ ಗೌರ್ಮೆಂಟ್ ಈಟೆ ಪಾಡ್ರೆ ಬಲ್ಲಿ, ಭೂಮಿದ ಫಲವತ್ತತೆ ಕಮ್ಮಿ ಆಪುಂಡು. ನಮ್ಮ ಇಂಚ ಪಾಂಡ ಅವು ಪುರಿದು ಒಂಥರ ಗೊಬ್ಬರ ಆಪುಂಡು. ತಲೆ ಮಸ್ತ್ ಈ ಬಾರೆದ ದೈಕುಲು ಪೂರ ಉಪ್ಪುಂಡತ್ತೆ, ಅವು ಮಸ್ತ್ ಆಂಡ ಮಂಡ ಕಂಗಿಗ್ಲ ಒಂಥರ ಹಾಳಿ ಐಕ್ ಬಡೋದು. ಐತ ಕೆಲವೊಂಜಿ ಐತ ಕುರ್ಲೆ ನನ್ಪೇರು ಎಲ್ಲೆಲ್ಲಿಯ ಗಿಡ ಉಂಡತ್ತೆ, ಅವಿನ ಅವಿನ ಕಟ್ ಮಲ್ತ್ ಐತ ಮುದ್ದೆಲಿಗೆ ಪಾಡುಂಡು. ಐಟ್ ಅಂಚನೆ ಪಜಿರು ಬೊಕ ಈ ತೇವು ಪೂರ ಆದುಪ್ಪುಂಡತ್ತೆ, ಅವೆಲ್ಲ ಕಟ್ ಮಲ್ತ್ ಪಾಡುಂಡು. ನಮ್ಮ ತೋಟಡ್ ಒಂಜಿ ನೆಲ್ಲಿಕಾಯಿದ ಮರ ಉಂಡು, ಏತ್ ಶೋಕು ಉಂಡು. ಐಟ್ ನೆಲ್ಲಿಕಾಯಿ ಆತಿಜಿ ದಾಂತೆ, ಎಂಕ್ಲ ತೂತುಜ. ಬಹುಶಃ ಈ ಸರ್ತಿ ಆಪುನ ತೂವೊಡು. ಅವು ಏಪ ಅಂದ್ ಗೊತ್ತಿಜ್ಜಿ, ಮೇಟ ಅಂದು ಮೇಟ್ ಅತ್ತು, ಫೆಬ್ರವರಿ ಮಿನಿ ಆದುಪ್ಪು. ಅಂಚ ಅವು ತೂಕ ಅಂದು ಮಲ್ಲೆ ಉಂಡು ಮರ. ತೂಲೆ ಐತ ನೆಲ್ಲಿಕಾಯಿ ಬಾರಿ ಎಡ್ಡೆ ಆತು, ಆರೋಗ್ಯ ಪೂರ ಎಡ್ಡೆ. ನಮ್ಮ ಸರಿ ಕುಜಲ್ಲ ಉದ್ದಾರ ತಿಂದುಂಡ ವಿಟಮಿನ್ ಸಿ ಪೂರ ಉಪ್ಪುಂಡತ್ತೆ, ಮಸ್ತ್ ಪೂರ ಉಪ್ಪುಂಡು ಐತ ಬೆನಿಫಿಟ್ಸ್. ಬೊಕ ಐತ ಇರೆಲ ಬಾರಿ ಯೂಸ್ಫುಲ್. ದಾಯೆ ಪಂಡ ನಮ್ಮ ಈ ಗಾಯ ಪೂರ ಆದಿತ್ತಂಡ ಐತ ಇರೆನ್ ಉಂಡತ್ತೆ ನುಂಗದು ಪೊಡಿ ಮಲ್ತದು ಆ ಗಾಯಗ್ ಪಂಡ ವಾತ್ ಶೋಕುನ ಆಪುಂಡು. ಎಂಕ್ ಅವು ಕರೆಕ್ಟ್ ಗೊತ್ತುಂಡು. ಅವೊಂಜಿ ಮಾತ್ರ ಬಾರಿ ಶೋಕುದ ಒಂಜಿ ಆಂಟಿಸೆಪ್ಟಿಕ್ ಪನೊಲಿ, ಒಂಜಿ ಮಂಜಲ್ದ ಲೆಕ್ಕನೆ. ಅದೇ ನಮ್ಮ ಇಲ್ಲಡ್ ನಡೊಲಿ ಇತ್ತೆ ಪಂಡ ಇತ್ತೆ 2-3 ವರ್ಷಗ್ ಆಪಿನಲ್ಲ ತಿಕ್ಕುಂಡು. ನರ್ಸರಿ ಪೂರ ಪೂರ ಬೈದ್ಂಡತ್ತೆ. ಬೊಕ ಯಾನ್ ಒಂಜಿ ಮೂಲೊಂಜಿ ಬೇಲಿ ತೋಜಪಾದಿತ್ತತಿ ತೂಲೆ ಬೇಲಿ. ಅವು ಆನೆ ಆ ಈಟದ ಕೋಲು ಪೂರ ನಡ್ತಿನ ಅವು. ಅಪಗಂತ ಖಾಲಿ ಕೋಲು ಮಾತ್ರ ನಡ್ತಿತ್ತು. ಮಿತ್ತ ಬರ್ಸಗ್ ಪೂರ ಪೊರ್ಲು ತೆಗ್ರುದು ಬೇಲಿದ ಲೆಕ್ಕ ಆತುಂಡು. ಅಂಚನೆ ಅವು ತೂಲೆ ಚೇವು, ತೂಲೆ ಬಣ್ಣದ ಚೇವು. ಕೆಲವರು ಪೂರ ಇಲ್ಲಡ್ ಪೂರ ನಡ್ಪೆರತ್ತ, ನಂಕ್ ಪೂರ ಅವು ನಡ್ಪುನ. ಅವು ಪಂಡ ಕಾಟು ಮುನ್ನೆಟ್ಟೆ ಪೂರ ಏತಲ ಬುರ್ದುಪ್ಪುಂಡು. ನಮ್ಮ ಈ ನೆಟ್ಟ್ ಪೂರ ಗೊಬ್ಬರದೊಟ್ಟು ಬತ್ತಿನವು, ಪೂಂಟಂದೊಟ್ಟು ಪೂರ ಉಪ್ಪುನತಿ ಅಂದ್ ತೂಲೆ. ಐತ ಮುದೆಲ್ಡಿತ್ತನ ಆ ದೈಕ್ಲೆಲ್ಲ ಪಟ್ ಕಟ್ ಮಲ್ತ್ ಐಕೆ ಪಾಂಡ ಐಕ್ ಒಂಥರ ಈಟ್ ಆಪುಂಡು. ಮರಿಯಲ್ಡ್ ಬೊಕ ಮಲ್ಲ ಬೇಲೆ ನಂಬಿ ಖಾಲಿ ಮಿತ್ತ ಮುದ್ದೆಲ್ದ ಎಡೆಟ್ ಎಡೆಟ್ ಒಂತೆ ಬುಡ್ಪವನ್, ಬೊಕ ನೀರು ಪೂರ ಬುಡ್ಪವನ್. ಬೊಕ ಒಂತೆ ಮಲ್ಲ ಮಲ್ಲ ಬಲ್ಲೆನ್ ಪೂರ ದೆಪ್ಪೆರೆ ಆಪುಜಿ. ಐಕ್ ಪೂರ ಈ ಗ್ರಾಸ್ ಕಟ್ಟರ್ ಎಡ್ಡೆ ಆಪುಂಡು. ಮೂಲು ಮಸ್ತ್ ಬಲ್ಲೆ ಇತ್ತುಂಡು, ಅಂಚ ಗ್ರಾಸ್ ಕಟ್ಟರ್ ದೆಪ್ಪವೊಂದುಲ್ಲ. ಅವು ಮಲ್ಲ ಪಂಡ ಐತ ಮುದ್ದೆಲು ಪೂರ ದೆಪ್ಪೆರೆ ಆಪುಜಿ. ಮುದ್ದೆಲ್ಡ್ ಪೂರ ಇತ್ತಿನ ನಮ ಕತ್ತಿಡ್ ಇಜ್ಜಿಂಡ ಕೈಟೆ ಪೂರ ದೆಪ್ಪೊಡಾಪುಜಿ. ಮಲ್ಲ ಮಲ್ಲ ಬಲ್ಲೆ ಇತ್ತುಂಡ ದೆಪ್ಪೆರೆ ಆಪುಂಡು. ಇತ್ತೆ ಪೂರ ಒಂತೆ ಬಾರಿ ಯೂಸ್ಫುಲ್ ಉಂದು ಪನೊಲಿ. ತೂಲೆ ಕಟ್ ಮಲ್ತ್ ದೇವ್ ಶೋಕು ಆತುಂಡು ತೋಟ ಪೂರ. ಚೇವುದ ಪೂರ ಪಂಡ ಒಂಜಿ ಬರ್ಸ 4 ದಿನ ಬತ್ತುಂಡ ಕೂಡ ಚೇವು ಕೊಡಿಪುಂಡು. ಅವು ಐನ್ ದಾಲ ಮಲ್ಪೆರೆ ಆಪುಜಿ ನಂಕ್, ಐನ್ ಮುದೆಲ್ಡ್ ದಕ್ಕೊಡಾಪುಜಿ. ಆಂಡ ಜನಕುಲು ಪೂರ ಅವೆನ್ ಕೇಂಜೆರ್, ದಾಯೆ ಪಂಡ ಅವು ಕೈಕ್ ಪೂರ ಕಿರ್ಮುಡತ್ತೆ, ಅಂಚ ಏರ್ಲ ಮುಟ್ಟುಜೆರ್. ಕತ್ತಿಡೆ ಕೊಚ್ಚಿದ್ ಉಡ್ಪೆರ್. ಅವು 4 ದಿನ ಕೂಡ ತೆಗುರುಂಡು. ಬೊಕೊಂಜಿ ಉಪದ್ರ ಪಂಡ ಒಂಜಿ ಬಲ್ಲ್ ಭಯಂಕರ ಒಂಜಿ ಕುಯ್ಯಲ ಬೂರು ದಾದನ ಪನ್ಪೆರ್. ಈ ಎಲ್ಲೆಲ್ಲ ದೈಕ್ಲೆನ್ ಉಂಡತ್ತೆ, ಮಲ್ಲ ಎರ್ನೆ ಬುಡ್ಪುಜಿ ಐತ. ಇಡೆಕ್ ಪೂರ ಬ್ರಹ್ಮಾಸ್ತ್ರದ ಲೆಕ್ಕ ಗಂಟು ಕಟ್ಟದು ಅವು ಇಡೀ ಇಂದು ಮಲ್ತುಂಡು. ತೂಲೆ ಮಿತ್ತ್ ರೊಯ್ಪವೆನ್ ತೂಲೆ, ಉಂದು ಆ ಬಲ್ಲ್. ಅವು ಏತ್ ಶೋಕು ಬೂರು ಪೋತುಂಡು ಪಂಡುಂಡ ನಮ್ಮ ದೈಕ್ ಪೂರ ಪಾಡ್ದಿನ ಈಟುನು ಪೂರ ತಿನ್ಪುಂಡು ಅವು. ಅವು ತಿಂದು ತೂಲೆ ಗಟ್ಟಿಡ್ ಒಂಜಿ ಮಿತ್ತ್ ಪೋಯೆರ್ನೆ ಆಪುಜಿ ದೈಕ್ಲೆಗ್, ದಮ್ಮು ಗಟ್ಟಿಲೆಕ. ಅವೆನ್ ಗ್ರಾಸ್ ಕಟ್ಟರ್ ಕಟ್ ಮಲ್ಪೆರೆ ಆಪುಜಿ. ಕಟ್ ಮಲ್ತುಂಡ ನಮ್ಮ ದೈಯೆ ತುಂಡಾಪುಂಡು ಅತ್ತೆ. ಅಂಚ ಅವೆನ್ ಅಕ್ಲು ಮಲ್ಪುಜೆರ್, ಅವೆನ್ ಅಡೆಗೆ ಬುಡ್ಪೆರ್. ಐತ ಮುದಲ್ದ ನಮ ಏಡಲ ದೆಪ್ಪಣ್ಣ ಆಂಡ್ ನಂಕ್ ಬೇರೆ ನಮನೆ ಮಲ್ಪೊಲಿ. ದಾಯೆ ಪಂಡ ಆಯಿನಾತ್ ನಮನೆ ನಮ್ಮ ಬೇಲೆ ಮಲ್ಪುನ ಎಡ್ಡೆ ತೋಜುಂಡು. ಜನಕುಲ್ನ ಜನಕುಲು ತಿಕ್ಕುಲ್ನ ಇಜ್ಜೆರ್ ಇತ್ತೆ, ತಿಕ್ಕುಂಡಲ ಕೆಲವು ಮಸ್ತ್ ಕಡೆಟ್ ಪೂರ ಉಪ್ಪುಂಡು ಅಕ್ಲು, ಅಂಚ ಬರ್ಪುಲ್ನ ಇಜ್ಜೆರ್. ತೂಲೆ ಗ್ರಾಸ್ ಕಟ್ಟಿಂಗ್ ಮಲ್ತುನ ಬಾರಿ ಶೋಕು ಆತುಂಡು. ಆಂಡ ನೆನ್ ಮಲ್ಲ ಪರ್ಮನೆಂಟ್ ಆತುಂಡು. ಒಂಜಿ 3-4 ತಿಂಗಳನ ಕುಡ ಬರ್ಪುಂಡು ಅಂಚನೆ. ದಾಯೆ ಪಂಡ ಉಂದು ರಡ್ಡನೇ ಸರ್ತಿ ಎಂಕ್ಲು ದೆಪ್ಪಾದಿನ. ತೂಲೆ ಆ ದೈಟ್ ತೂಲೆ, ಉಂದು ಎಡ್ಡೆ ಮುಂಚಿದ ಇಡೆ. ಉಂದು ಅದು ಎಡ್ಡೆ ಮುಂಚಿ ಪೂರ ಪಾಡುವೆರ್ ಮಾತೆರ್ಲ. ಹಳ್ಳಿಡ್ ಪೂರ ಮಾತೆರ್ಲ ಗೊತ್ತುಂಡು. ಬೊಟ ಬಚ್ಚಿರೆ, ಬಚ್ಚಿರೆದ ಲೆಕ್ಕನೆ ಉಪ್ಪುಂಡು ಐತ ಇರೆ ಮಾತ್ರ. ಅವು ಬೇತೆ, ಬಚ್ಚಿರೆ ಒಂಥರ ಬೇತೆ ಆಯ್ತ, ಉಂದು ಕೈಪುಂಡು ನೆಟ್ಟೆ ತಿಂದಂಡ. ತೂಲೆ ಆ ದೈತ ತೋಜವೆ ಬೂರು, ಅವು ಕುಯ್ಯಲ ಬೂರು ಇಂಚಿನ ಪನ್ಪೆರ್ ಐಕ್. ಬಜೀ ದರಿದ್ರ ಬೂರು. ತೂಲೆ ಅವು ಇಡೀ ದೈನ್ ಉಂದು ಅಂತ ಏತ್ ಶೋಕುದ ದೈ ತೂಲೆ. ಬೊಕ ನಮ ಅಂಚನೆ ಪುಂಡ ದೈ ಇಡೀ ಸೈತೆ ಉಪ್ಪುಂಡು. ಅಂಚ ಅವಿನ ಆಯ್ನದ್ ದೆಪ್ಪೊಡು ಕೈಟ್. ಈಗ ಕತ್ತಿಗ್ ದೆಪ್ಪೆರೆ ಆಪುಂಡು. ಕಟ್ಟಿಗ್ ದೆತ್ತ್ ಕಟ್ ಮಲ್ತುಂಡ ಗ್ರಾಸ್ ಕಟ್ಟರ್ ಆಪುಜಿ. ಗ್ರಾಸ್ ಕಟ್ಟರ್ ಮಲ್ತುಂಡ ಪಂಡ ದೈ ದೈಗೆ ಕಟ್ಟಾಂಡ ಬೊಕ ಅಕ್ಲ ಆ ರಿಸ್ಕ್ ದೆತ್ತೊಂಜೆರ್. ಬೊಕ ನಮ ಐನ್ ಪಂಡ್ರೆಲ ಆಪುಜಿ, ದಾಯೆ ಪಂಡ ನಮ್ಮ ದೈಗೆ ಪೋಪುನೆತ್ತ ಐಕ್ ಬೋಡಾದ್. ಆಂಡ ಬೊಕ್ಕೊಂಜಿ ದಾದ ಉಂದು ಮಸ್ತ್ ಒಂಜಿ ಉಪದ್ರ ಪಂಡ ಪೈಪು ಕಟ್ ಆಪುಂಡು. ಅಕ್ಲೆ ಪೈಪ್ ಓಲು ಉಂಡುದು ಗೊತ್ತಾಪುಜಿ ಅತ್ತೆ. ನಮ ತೊಯ ತೊಯ್ಪಂಡಲ ಅಕ್ಲೆಗ್ ಅಂದಾಜು ಆಪುಜಿ. ಪಂಡ ಈ ಬಲ್ಲೆಡ್ ಇತ್ತಿನ ತೊಯ್ಪವುನಕ್ಲೆಲ್ಲ ಓಲು ತೋಜುಂಡು, ಅಂಚ ಒಂತೆ ಮಲ್ಲ ಕಷ್ಟ ಆಪುಂಡು ಎಂಕ್ಲೆ. ಮಸ್ತ್ ಪೈಪು ಪೂರ ಒಂಜಿ ದಿನ ಆತುಂಡು ಒಂಜಿ ಸರಿ ಮಲ್ಪೆರ್ನೆ. ಆಂಡ ಒಂತೆ ಜನಕುಲ್ನಂತೆ ಒಂದು ತೊಂದರೆ ಇಜ್ಜಿ ಅಂತೇಳಿ ನೆಂದಿ ಕುಡ್ಪವೊಂದುಲ್ಲ. ಇಂಚ ಪತ್ತುದುಂತುಲಿ. ತುಲೆ ಐತೆ ಇರೆ ಪೂರ ಪಾಪ ಇಂಚ ಆತುಂಡು ಮುದ್ದೆ ಕಟ್ಟದು ಪೋತುಂಡು. ಅವೆನ್ ಕೈಟ್ ನಮ ಕತ್ತಿಗೆ ಬಿಡು ಪೋಡತ್ತಿ ಬೆತ್ತದಾಲ ಅನ್ಪೆರೆ ಒಯ್ತ ಮುದ್ದೆ ಇದ್ದು ಬಿಡೋದು. ಅವು ಇಡೀ ದೈಕ್ಲೆ ನಿಂಗುಣು ಅನ್ಪೆರ್ ಅಂಚನೆ ಬ್ರಹ್ಮಾಸ್ತ್ರ ಕಟ್ಟಬಾರ್ದು ಅಡಿಗೆ ಭಾರಿ ಕಷ್ಟ. ಇನ್ನು ಬುಡ್ಪಾಯರ್ಲ ಬಾರಿ ಇಂದು ಪೂರ್ತಿ ದೆಪ್ಪೊಡಾತೆ. ನಾವು ತಿರ್ತು ದೆತ್ತನಿಲ್ಲ, ಮಿತ್ತದೆಲ್ಲ ದೆಪ್ಪೊಡಾತೆ. ಇನ್ನು ಕೈಟ್ ಕಟ್ ಮಲ್ತದು ಪೂರ್ತಿ ಹೆಂಗೆ ಬುಡ್ಪಾವಡತ್ತೆ. ಜಿನ್ನದ ಈ ಅಡಿಗೆ ಮುದ್ದೆ ಕಟ್ಟುಂಡತ್ತೆ. ಏತಲ ಉಂಡು ತೋಟೋಡು ಇಡೀ. ಅವಿ ಮಲ್ಲ ದೈಕ್ಲೆದ ಮಿತ್ತಲ ಪೋತುಂಡು. ಬಜಿ ಎಲ್ಯ ದೈಕ್ಲೆ ಮಾತ್ರ ಅತ್ತೆ. ಮಲ್ಲೆ ಕಂಡ ತೊಂಡ್ರೆಜ್ಜಿ. ಅವು ಮಿತ್ತು ಪೋಂಡಲ ದಾಲಂದು ಆಪುಜಿ. ಇತ್ತ ಪಂಡ ಸಿರಿಕ್ ಪೂರ ದಾಲ ಆಪುಜಿ. ಇತ್ತ ಸಿರಿ ಪೂರ ತಿಕ್ಂಡ ಬೊಕ ಈ ದೈ ಮಲ್ಲೆ ಆಪುಜಿ. ಇಲ್ಲಿ ಏತ್ ಪತ್ತುದು ಪಂಡ್ರೆ ಆಪುಜಿ. ಮೇನ್ ಎಂಕಲ್ನ ಪುಚ್ಚೆ ಮೂಲು ಬಾರಿ ಕಾತೊಂದುಂಡು. ಏರೆನ್ ಕಾತೊಂದುಲ್ಲ ಇನ್ ಗೊತ್ತುಂಡೆ. ಬೇತೆ ಏರೆನ್ಲ ಅತ್ತ್. ತುಲೆ ಏರೆನ್ ನಿಕ್ಲೆ ತೊಯ್ಪಾವೆ ಏರೆನ್ ಕಾಯ್ತೊಂದುಲ್ಲ ಇನ್ನಿ. ಭಾರಿ ಶಿಸ್ತುಡು ಕಾತುಂಡು ಅವು. ಇತೇ ಪೊರ್ತುಂದು ಐಕ್ ಸರಿಯಾದ್ ಗೊತ್ತುಪ್ಪುಂಡು. ಐತ ತುಲೆ ತುಲೆ ಮೂಲು ಮೂಲು ಕಾತೊಂದುಲ್ಲಲು. ಉಂದು ಪೊಣ್ಣು ಪುಚ್ಚೆ. ನಿನ್ನ ಚಿನ್ನೊಂದು ಲೆಪ್ಪುಂಡು ಆಣ್ ಬಿಲ್ಲು. ತುಲೆ ಮೂಲು ಕಾತೊಂದುಲ್ಲಲು. ಅಂಚಿ ರೋಡ್ ಡೇರ್ ಬರ್ಪೆರ್ ತುಲೆ. ಇತ್ತೆ ತೊಯ್ಪಾವೆ ಒಂತೆ. ಅಲಿ ಗೊತ್ತಾನಿ ಯಾನ್ ಬರೋಂದುಲ್ಲೆ ನಮ್ದು ಅಂಚಿ ಮಾರ ತೂಂದುಲ್ಲಲು. ಅಕ್ಲೆ ಪೊರ್ತು ಏತ್ ಗೊತ್ತು ಇಂಚ ಗೊತ್ತಾಪುನಿ ಪುಚ್ಚೆಲೆಗ್ ಪಂಡ್ರೆ ಆಪುಜಿ. ಅಜನ ಇತೇ ಪೊರ್ತು ಬರ್ಪುಂಡು. ಅವೇ ಮೀನ್ದ ಬ್ಯಾರಿ ತುಲೆ ಇತ್ತೆ ಬರೋದುಂಡು. ಪ್ಯಾನ್ ಪ್ಯಾನ್ ಉಂಟು. ಮೀನು ಪಾಡುಂಡ ಇಜ್ಜ ಆಂಡ ಅವು ಇನ್ನು ತೂನಗ ಪೂರ ಬರ್ಪುಂಡು ಮಾತ್ರ. ಐತ ಅಡೆಗೆ ಬ್ಯಾರಿ ಪಾಡುಂಡ ಇಜ್ಜ ಗೊತ್ತಿಜ್ಜಿ. ಪೋವೊಂದುಲ್ಲೆರ್ ಬಲ್ಲೆ. ಪುಚ್ಚೆಲ್ಲ ಹೊರ ತೂದು ಬೊಕ್ಕ ಮನಿಪಂದೆ ಕುಲ್ಲುವ. ಪಾಡೊಂದಿತ್ತನ ಮಾತ್ರ ಆಯ್ತು ಬೆರಿಯೇ ಪೋಪುಂಡು. ಬರ್ಸ ಬತ್ತುತ್ತಿಲ್ಲ. ನೀರು ಪೂರ ಏತ್ ತೋಟಡೆ ಪೂರ ಮಸ್ತ್ ನೀರು ಪೋವೊಂದುಂಡು. ಒಂತೆ ಬರ್ಸ ಉಂತುದು ಇತ್ತುಂಡು. ಆಂಡ ಇತ್ತೆ ಕೂಡ ಸ್ಟಾರ್ಟ್ ಆತುಂಡು. ಏತುಲ ಬರ್ಸ ಬರೊಂದುಂಡು. ಬರ್ಸ ಎಂಚ ಬರ್ಪುಂಡು ಪೋಪುಂಡು ಪನಿಯರ್ನೆ ಅತ್ತಿ. ಒರ ದುಂಬು ಉಪ್ಪುಂಡು, ಒರ ಜೋರು ಬರ್ಸ ಆಪುಂಡು. ಇತ್ತೆ ಮರಿಯಾಲಂದೇ ಗೊತ್ತಾಪುಜಿ ಏಪ ಮರಿಯಾಲಂದೇ. ಉಂದು ತೋಡತ್ತು. ಉಂದು ಎಂಕಲ್ನ ರೋಡು. ರೋಡುಡೆಲ್ಲ ನೀರು ಮತ್ತು ಬೊಕ ಈ ಹಳ್ಳಿದ ರೋಡ್ ನಲ್ಲ ಇಂಚನೆ ಕಚ್ಚಾ ರೋಡು, ಮಣ್ಣು mud road, main road ಅತ್ತು. ಐಟ್ ಇಡೀ ನೀರು ಆತುಂಡು. ಪಂಡ ನೀರು ಬೇರೆ ಒಂಚೂರು ಕಣಿ ಉಂಡು. ಆಂಡಲ ನಿಲಿಕೆ ಆತುಂಡು. ಉಂದು ಕಂಡದ ನೀರು. ಕಂಡದ ನೀರು ಐಟೆನೆ ಪೋಪುಂಡು. ಬೊಕ ತಿರ್ತು ತೋಟ ತೋಟ ಉಲ್ಲ ಇನ್ನತ ತೋಟದ ಕಣಿ ಪೂರ ಐಟೆ ಪೋಪುಂಡು ನೀರು. ಆಂಡ ಮಸ್ತ್ ಬರ್ಸ ಬನ್ನಗ ಒಂಚೂರು ಉಂದು ಆಪುಂಡು, ರೋಡ್ ಇಪ್ಪುಂಡು. ಅಪ್ಪಿ ಮುಲ್ಪ ಪೋವೊಂದುಲ್ಲ. ಅದು ಅಲೊಂಜಿ ಇಜ್ಜಿ ನೆಕ್ಲೆ ದಾಲ ಆಪುಜಿ. ಅವು ಪೋರ್ಲೆಗ್ ಮಲ್ತುದು ಅಲ್ಲ ಬೇಲೆ ಆಂಡ್. ಇತ್ತೆ ಪೋವೊಂದುಲ್ಲ. ಐನರಗನ ಪೋಪಲು. ತುಲೆ ಬರ್ಸ ಉಂತುದು ಐನರ್ದು ಕವಲವುಲು ನೀರು ಉಂತುಂಡು. ನಮ್ಮಂದು ಇಲ್ಲ ಕೈತಲ್ದ ತೋಡು ಎಕಡ ಆಮೇತ ತೋಡು ಪ್ರಜೆ. ಇಲ್ಲ ಕೈತಲ್ ರೋಡ್ಲ ನೀರು ಪೋವೊಂದುಂಡು. ಆಂಡ ಮೂಲೊಂಜಿದಲೆ ನಮ್ಮ ಕೆಂಬುಡದ ದೈ ಉಂಡು. ನಮ್ಮ ಪೋಯ್ಸತ್ ಒಂದು ಒಂದು ಹಾಳತ್ತು ಕೆವೆಂಡಿಶದ ದೈ. ಆಂಡ ಇಂಚಿನ ಕುಂಟು ಸಿರಿ ಆತುಂಡು ಪನ್ಪೆರ್. ಐಟ್ ಆಪುಜಿ. ಉಂದು ಪಂಡ ಸೀಕ್ ಬರ್ತದೆ. ಅವು ಸೈ ಪುಂದೊಜುಂಡು ಬಹುಶಃ. ಪೋಯಿ ಸರ್ತಿ ಆಂಡ ಐಕ್ ದುಂಬು ಸರ್ತಿ ಮಸ್ತ್ ಆದಿತ್ತುಂಡು ಕ್ಯಾವೆಂಡಿಶ್. ಪುಲಿ ಮೂಲೊಂಜಿ ಕೈಲ ಆತುಂಡು. ಆಂಡ ನೆಕ್ಕ್ ನನೊಂಜಿ ಗೂಟ ಒಂಜಿ ಕೊರ್ಜೆಗ ಅವು ತಿರ್ತು ಬೂರುಂಡು. ದಾಯೆ ಪಂಡ ಕೈಲ್ ಒಂತೆ ದುನ್ನತು ಬಾರೆ ಒಂತೆ ಎಲ್ಲಿ ಆತುಂಡು ಅಂಚ. ನೆಕ್ಸ್ಟ್ ಮುಲು ಪಪ್ಪಂಗಾಯಿ ಪಪ್ಪಾಯಿದ ಏತಲ ಇತ್ತುಂಡು. ಆಂಡ ಕೆಲವು ಪೂರ ಸೈದುಂಡು. ಪಪ್ಪಾಯಿಗ್ಲ ದಾದನ ಸೀಕ್ ಉಂಡು ತೋಜುಂಡು ಬಹುಶಃ. ನೆಟ್ಟೆ ಪೂರ ತೇವುತುಂಡು. ಐಟ್ ಕೆಲವು ಎಡ್ಡೆ ನಂಕ್ ಪತ್ರೊಡೆ ಪೂರ ಮಲ್ಪೊಲಿ. ಕೆಂಪು ಬೊಟ್ಟದಿಡ ಆಪುಜಿ. ಪತ್ರೊಡೆ ಮಲ್ಪೆರೆ ಅವು ಭಯಂಕರ ಉಂದುಲ ಒಂಚೂರು ಕಿರ್ಮುಂಡು. ಆಂಡ ತೊಂದರೆ ಇಜ್ಜಿ. ನೆಟ್ ಮಲ್ಪುನು ನೆಟ್ಟೆ. ಉಂದೊಂದು ಕೆಂಬುಡೆ. ಪೋಯಿ ಸರ್ತಿ ಅಂತೂ ಮಸ್ತ್ ಕೆಂಬುಡೆ ಆದಿತ್ತುಂಡು. ಮೂಲತ್ತು ಮುಲ್ಪಲ ಆದಿತ್ತುಂಡು. ಬೊಕ ಮಿತ್ತ್ ಗುಡ್ಡೆ ಇಡ್ಲ ಇತ್ತುಂಡು. ಐಟ್ಲ ಮಸ್ತ್ ಆದಿತ್ತುಂಡು. ನೆಟ್ ಪೂ ಮಸ್ತ್ ಪೋತುಂಡು. ಆಂಡ ಒಂಜಿಲ ಆತಿನ ತೋಜಿ ಮಾತ್ರ. ಅಜ್ಜಿ ಪೂವೆ ಪೋಪುಂಡು ತೋಜುಂಡು. ಕೆಲವೆರ್ ಪೂಡು ಪೂರ ಚಟ್ನಿ ಪೂರ ಮಲ್ಪುವೆರ್. ನಮ ಮಲ್ಪುಜ ಪಂಡ ಏರ್ಲ ತಿನ್ಪುಜೆರ್ ಅವೆನ್ ಪೊಕ್ಕಡೆ. ಬಟರ್ನಾಕ್ಲು ಪೂರ ಬಾರಿ ಐಟ್ ಹುಷಾರು. ಮಾತೆಲ್ಲ ಮಲ್ಪುವೆರ್. ತಂಬುಳಿ ಇಂಬುಳಿ ಪೂರ ಮಸ್ತ್ ಮಲ್ಪುವೆರ್ ಅಕುಲು. ಈರೆಟ್ಟುಲ ಸೊಪ್ಪು ಮಲ್ಪುವೆರ್. ನಮ ಐನ್ ಪೂರ ಮಲ್ದಿಜಿ, ಟ್ರೈ ಮಲ್ದಿಜ. ಎಡ್ಡೆ ಆಪುಂಡ ದಾದನ ಗೊತ್ತಿಜ್ಜಿ. ಪಿಲೆ ಉಂದು ಪೂರ ಕ್ಯಾವೆಂಡಿಶ್ ಪೂರ ಮಿತ್ತಲೆಕ ಆವೊಂದು ಬತ್ತುಂಡು. ಸೀಕ್ ಬಹುಶಃ. ನೀರು ತುಲೆ ಪೋವೊಂದುಂಡು. ಬರ್ಸ ಉಂತುದಾತುಂಡು. ತುಲೆ ಅವಲೆ ಹಪ್ಪಿಲ ಪೋವೊಂದುಲ್ಲ. ನೆಕ್ಸ್ಟ್ ಓಕೆ ಬಂದುಲೆ. ಈ ವಿಡಿಯೋ ಇಂಚ ಆತುಂಡು ಕಮೆಂಟ್ ಮಲ್ತ್ ತೆರಿಪಾಲೆ. ವಂದನೆಲು.